ಜತ್ತೊಂಡೆ, ಕೈಲಾಸ ಜತ್ತೊಂಡೆ. ಕುರಿಕೂಟದ ಸಿಂಗಾರ ಆವೋಡುಗೆ. ಶಿವದೂತೆ ಗುಳಿಗೆ, ಅವತಾರ ಪುರುಷೇ. ಕಟ್ಟೆಗೆ ಕಟ್ಟೆಗೆ ಬಾಯಿ ಕೊಂಡೆಗೆ, ಕಾರ್ಣಿಕದ ಸ್ವಾಮಿ ಶಿವದೂತೆ ಗುಳಿಗೆಗೆ. ಶಿವರಾಜನ ಪುಟ್ಟುಗೆ ಕಟ್ಟಿಗೆ, ಇಂದೆಗೆ ಶಿವದೂತೆ ಗುಳಿಗೆಗೆ. ಸಿಂಹರಾಜ ಪುಟ್ಟುಗೆ, ಬೆಪ್ಪುರಾಜ ಕಟ್ಟಿಗೆ, ಇಂದೆಗೆ ಶಿವದೂತೆ ಗುಳಿಗೆಗೆ. ಅಂಬರಾಮಲ್ಲೇ, ಅವತಾರ ಪುರುಷೇ. ಗಿಂದಗಿಲ್ಲೊಂದೇ, ಅಂಬರಾಮಲ್ಲೇ, ಅವತಾರ ಪುರುಷೇ. ಗಿಂದಗಿಲ್ಲೊಂದೇ, ಶಿವದೂತೆ. ನಂಚಿನ ಪೊರ್ತು ಇಂಗುಷ್ಟ ಊರ್ನಂಚಿನ ಈ ಜಾಗೆ ಕಟ್ಟದ ಪ್ರದೇಶ. ಏತು ಬೊಲ್ಲ ಕಂಠದ ಊರು ಮದಿಮಾಳ ఉన్నది. ಪ್ರಕೃತಿಯಪ್ಪೆ ಪಚ್ಚೆ ಸೀರೆ ತುತುದಲಾ ಪನ್ಪಿನ ಈ ಸೀರದ ದೃಶ್ಯ. ಕಾರ ನಿಲಿಕ್ಕೆ ಜಿಂಜಿದುಪ್ಪುನ ಕೆಂದಾಡಿ ಪುಂಡರು, ತೋಟ ನಿಲಿಕ್ಕೆ ಕಾಯಿ ಕಜಿಪುರು, ಬೇತೆ ಬೇತೆ ನಮ್ಮದ ಪಂದುಡು, ಆಯಿ ಕಡೈ ತಳ್ಳಿ ತೋಡೊಮ್ಮೆ ಪರತೊಂದುಪ್ಪುನ ಸಿರಿ ನೀರ್ದ ಪೊಲ್ಲು. ಅಂದೆ ಮಾಯದ ರಾಜ್ಯೋರ್ದು ಬೈದಿನ ಯಾನೆ ಇನಿ ನರಮಾಂಗಿ ರಾಜ್ಯದ ಪೊಲ್ಲು ಬದಲಾವಣೆ. ದೇವರನ ಪಾತ್ರ ಪ್ರಕಾರ ಯಾನೇ ಭೂಮಿಗೆ ಜೈದಿನಿ ದೈವ ಸ್ವರೂಪಿಯಾದ ಧರ್ಮನು ರಕ್ಷಣೆ ಮನ್ಪುನಕ್ಲೆನು ಕಾತೊಂದು ಧರ್ಮ ದಕ್ಷದ ನೆನಪುನಕಲಿನ ಮಿತ್ತೆ ಎನ್ನ ತಿಟ್ಟಿನ ದೀವೊಂದು ಜನಮಾನಿನ ರಕ್ಷಣೆ ಮನ್ಪುವೆ. ಅಂಬರಾಮಲ್ಲೇ, ಅವತಾರ ಪುರುಷೇ. ಗಿಂದಗಿಲ್ಲೊಂಡೆ, ಶಿವದೂತೆ ಗುಳಿಗೆ. ಸಿಂಹರಾಜ ಪುಟ್ಟುಗೆ, ಬೆಪ್ಪುರಾಜ ಕಟ್ಟಿಗೆ, ಇಂದೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ. ಸಿಂಹರಾಜ ಪುಟ್ಟುಗೆ, ಬೆಪ್ಪುರಾಜ ಕಟ್ಟಿಗೆ, ಇಂದೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ. ಮುರ್ತ್ಯಪ್ಪೆ ಕಿಲರಡು ಪುಟ್ಟೊಂಡೆಗೆ, ಉರಿದೊಂಬುದ ಪೊರ್ತುಡು ಲಕ್ಕೊಂಡೆಗೆ. ಸಿಂಹರಾಜ ಪುಟ್ಟುಗೆ, ಬೆಪ್ಪುರಾಜ ಕಟ್ಟಿಗೆ, ಇಂಡೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ. ಕೈಲಾಸ ಜತ್ತುಂಡೆ, ಭೂಲೋಕ ಬೊಕ್ಕೊಂಡೆ. ಕೈಲಾಸ ಜತ್ತೊಂಡೆ, ಭೂಲೋಕ ಬೊಕ್ಕೊಂಡೆ. ಅಂಬರ ಮರ್ಲೆ ಅವತಾರ ಪೂಸೆಗೆ, ಕುರಿಕೂಟುದು ಸಿಂಗಾರ ಆ ಓಡುಗೆ. ಶಿವದೂತೆ ಗುಳಿಗೆ. ತಿರಿತಿಪ್ಪಿಲದ ತುಡರು ಅರ್ಲೋಡುಗೆ. ಅವತಾರ ಪುರುಷೇ. ಕಟ್ಟೆರ್ದು ಕಟ್ಟೆಗೆ ಬಾಯಿ ನುರ್ಕೊಂಡೆಗೆ, ಕಾರ್ಣಿಕದ ಸ್ವಾಮಿ ಶಿವದೂತೆ ಗುಳಿಗೆಗೆ. ಸಿಂಹರಾಜ ಪುಟ್ಟುಗೆ, ಬೆಪ್ಪುರಾಜ ಕಟ್ಟಿಗೆ, ಇಂದೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ. ಸಿಂಹರಾಜ ಪುಟ್ಟುಗೆ, ಬೆಪ್ಪುರಾಜ ಕಟ್ಟಿಗೆ, ಇಂದೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ. ಅಂಬರಾಮಲ್ಲೇ, ಅವತಾರ ಪುರುಷೇ ಗಿಂಡಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆ ಅಂಬರಾಮರ್ಲೆ ಅವತಾರ ಪುರುಷೇ ಗಿಂಡಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆ. ಹಾಯ್ ಮಾತಾಡಿಲ್ಲ, ಯಾನ್ ಪರಶ್ ಶೆಟ್ಟಿ. ನಿತೀಶ್ ಹೇಳಿ. ಎಂಕ್ ರಜ್ಜನ್ಲ ಶಿವದೂತ ಗುಳಿಗೆ ಡ್ರಾಮಡ್ ಗುಳಿಗೆ ಪಾತ್ರ ಮಲ್ತೊಂದು. ಸೊ ಇತ್ತೆ ಎಂಕುಲು ಬಾಂಬೆಡ್ ಉಲ್ಲ. ಬಾಂಬೆಡ್ 19 ತಾರೀಕು ಹಿಡಿದು ಕಂಟಿನ್ಯೂಸ್ 26 ಮುಟ್ಟ ಡೈಲಿ ಶೋ ಉಂಡು ಎಂಕ್ಲೆಗ್. ಸೊ ಒಂಜಿ 2-3 ವರ್ಷದ ವೆಯ್ಟ್ ಮಲ್ತೊಂದು ಏಪ ಅವರ ಬಾಂಬೆ ಬರ್ರ ತಿಕ್ಕೊಂಡು. ಬಟ್ ಕೊರೋನಾದ ಹತ್ರ ಬಾಂಬೆ ಬರ್ರ ಆಯ್ತು. ಫೈನಲಿ ಇತ್ತೆ ಬೈದ, ಮಸ್ತ್ ಖುಷಿ ಆವೊಂದುಂಡು. ಇನ್ನು ಇತ್ತೆ ಎಂಕುಲು ತಾನೇಡುಲ್ಲ, ಸೊ ಪೂನೆ ಇತ್ತ ಐದು ಮೂಪುರ ಮಸ್ತ್ ಶೋಸ್ ಮಲ್ತೊಂದಿತ್ತ. ಪೂರ ಕೊಟ್ಟು ಲೆಡ್ಡೆ ರೆಸ್ಪಾನ್ಸ್ ತಿಕ್ಕಿದ್ದು. ಅಂಚ ಪಂಡ ಇರೆಗ್ ಕುಡ್ಲಕ್ ಬರ್ರಾರ ಪ್ರಾಬ್ಲಮ್ ಒಂದು ಮಸ್ತ್, ಬಾಂಬೆಡೆ ಪೂರ ಎಲ್ಲೊಂದಿಲ್ಲ. ಸೊ ಕುಡ್ಲ ಬೈಜೆ ಮಸ್ತ್ ಜನ. ಸೊ ಅಕ್ಲೆ ಪೂರ ಈ ದೈವದ ಕೋಲ ಆವಡ್ ಐನ್ ಪೂರ ಮಸ್ತ್ ಮಿಸ್ ಮಲ್ತೊಂದು. ಸೊ ಅಕ್ಲಿಗೆ ಮಾತೆರೆಗ್ಲ ಎಂಕ್ಲ ನಾಟಕ ತೂದು ಮಸ್ತ್ ಖುಷಿ ಆವೊಂದುಂಡು. ಬೊಕ್ಕ ಅಕ್ಲಿಗೆ ಗುಲಿಗನ ಕತೆ ಗೊತ್ತಾಗ್ತದೆ ಪನೊಂದು ಒಬ್ಬರು ಎಂಕ್ಲಿಗೆ ಒಂಜಿ ತಿಕ್ಕಿದಿನ ಮಲ್ಲ ಟ್ರಿಬ್ಯೂಟ್ ಒಂದು ಏನೇನು ಐದು. ಬೊಕ್ಕ ಮಕ್ಳು ಕೊರ್ಪಿನ ರೆಸ್ಪಾನ್ಸ್ ಎಂಕ್ಲಿಗೆ ನಲ್ಲ ಮಸ್ತ್ ಶೋಸ್ ತಿಕ್ಕೊಂದು. ಆ್ಯಕ್ಚುಲಿ ಎಂಕ್ಲು ಬನ್ನಾಗ 12 13 ಶೋ ಸಮಥಿಂಗ್, 14 ಇತ್ತು, 14 17 ಮುಟ್ಟು ಶೋ ಬುಕ್ ಮಾಡಿದ್ರು. ಕೋಡೆ ಪೂನೆಡ್ ಒಂಜಿ ಶೋ ತೂದು ಇಮಿಡಿಯೇಟ್ ಅದೊಂದು ಶೋ ಬುಕ್ ಮಾಡಿದ್ರು ಫ್ರೀ ಟೈಮ್. ಸೊ ಒಂದು ಮಲ್ಲ ವಿಷಯ ನಿಜವಾಗ್ಲೂ. ಐದು ಬೊಕ್ಕ ಕೊರೋನಾದ ವಿಷಯ ಒಂಚೂರು ಪೊಡಿಗೆ ಒಂದು ಯಾಕಂದ್ರೆ ಕುಡ್ಲದ ಸಿಚುವೇಶನ್ ದಾದ ನಿಂಗೆ ಗೊತ್ತಿದೆ. ಮುಲ್ಪದ ಸಿಚುವೇಶನ್ ಇತ್ತು, ನೈಟ್ ಕರ್ಫ್ಯೂ ಒಂದು ಪೂರ ಪನ್ನೊಂದು. ಬಟ್ ಬಾಂಬೆ ಪ್ರಾಬ್ಲಮ್ ಇಜ್ಜಿನ ಪನ್ನೊಂದು. ಬಟ್ ಕುಡ್ಲ ನೈಟ್ ಕರ್ಫ್ಯೂ ಒಂದು ನಾಟಕ ಮಸ್ತ್ ಪೆಟ್ಟು ಬರೋ ಚಾನ್ಸಸ್ ಉಂಟು. ಎಂಕ್ಲೆ ಇದೇ ಪಂಡ ಕಂಟಿನ್ಯೂಸ್ ಮೇ ಎಂಡ್ ಮುಟ್ಟಲ್ಲ ಡ್ರಾಮಾ ಕಂಟಿನ್ಯೂಸ್ ಆಗಿ ಬುಕ್ ಆದನು. ಪ್ಲಸ್ 2023 ಮುಟ್ಟಲ್ಲ ಸ್ಯಾಟರ್ಡೆ ಸಂಡೇ ಫ್ರೀ ಇಜ್ಜಿ, ಪೂರ ಬುಕ್ಕಿಂಗ್ ಆನ್ ಬೈದನು ಸಾಧಾರಣ. ಸೊ ಕೊರೋನಾ ಹಿಡಿದ ಹತ್ರ ಲಾಸ್ಟ್ 2 ವರ್ಷ ನಿಜವಾದ ತಿಂಗಳು 134 ಶೋ, 134, 35 ಶೋ ಇಲ್ಲಿ ನಿಜವಾದ ಒಂದು ಸಾರ ಶೋ ಕರೀದಾತು. ಆ ವರ್ಷನೇ ಯಾವ್ದು ಇತ್ತಿರಬಲ್ಲ, ಆ ಫಸ್ಟ್ ವರ್ಷ ಎಂಕುಲು ಮನ್ಪುನ ವರ್ಷನೇ ಬಾಂಬೆದ ಟೂರ್ಲಿ ಇತ್ತಂದ್ರೆ ದುಬೈ, ಮಸ್ಕತ್ ಪೂರ ಟೂರ್ಲಿ ಇತ್ತು ಎಂಕ್ಲೆ ಮನ್ಪರೆ ಆಯ್ತು. ಬ್ಯಾಂಗ್ಳೂರ್ ಕೆಲಸ ಮಾಡಿತ್ತು, ಗೋವಾದ. ಜೂನ್ ನೋಡಿ ಆ್ಯಕ್ಚುಲಿ ಏರಿಯಲ್ಲ ನಾಟಕ ಪೂಜೆ ಎಂಕ್ಲಿಗೆ ಜೂನ್ ಜುಲೈ ಇಡ್ಲ ಸಮೇತ 15 15 ನಾಟಕ ಇತ್ತು. ಬಟ್ ಅಪ್ಪರ ಕ್ಯಾನ್ಸಲ್ ಆದನು. ಬಟ್ ನನ್ನಲ್ಲ ಕೂಡ ರೀಗೇನ ಒಂದೊಂದು ಖುಷಿದಾದ ಪಂಡ ಜನಕ್ಕಲು ಓಕೆ ಅಪ್ಪಗ ಮನ್ಪರೆ ಆಯ್ಜಿ, ನನ್ನ ಮನ್ಪವನ ಬೊಚ್ಚು ಬಂದು ಏರ್ಲ ಕುಲ್ದುಜಾರು ಹಠ ಪತ್ತದು ದುಂಬು ಮನ್ಪಾದಿನಪ್ಪಲು ಇಜ್ಜಿ ನೆಕ್ಸ್ಟ್ ಸ್ಯಾಟರ್ಡೆ ಎಂಕ್ಲಿಗೆ ಕೊರ್ಲೆ ಅಂತ ಪೂರ ಮನ್ಪಾವಂದಿಲ್ಲ. ಎಂಕುಲೊಂಜಿ ಅಂಚಿನ ಪನ್ಪಿನ ಉಂಡ ಈ ನೆಟ್ ಒಂಜಿ ನಿಮಿತ್ತ ಪಾತ್ರಧಾರಿಲು ಮಾತ್ರ. ಬೊಕ್ಕ ಪೂರ ಮಿತ್ತು ಕುಲ್ದಿನ ದೈವ ರಾಜ ಗುಳಿಗೆ ನಾವು ನಡಪಾಂದು ಪೋದು. ಯಾಕಂದ್ರೆ ಓಲೇ ಒಂಜಿ ಕೋಡಿಡ್ ಆವಡ್, ಎಂಕ್ಲಿಗೆ ದಾದಲ್ ಆವಡ್, ಅಡಚಣೆ ಕ್ರಿಯೇಟ್ ಮಂತೊಂದಿಜ್ಜೆರ್. ಆಕ್ಚುಲಿ ಮಿತ್ತು ಏರ್ ಪಂಡ ಆಗ್ಲೇ ಹುಷಾರಿಜಿ, ಎಂಕ್ಲೆ ಹುಷಾರಿಜಿ. ಟ್ರಾವೆಲಿಂಗ್ ಡೈಲಿ ಇಂಪ್ರೂವ್ ಅಂತದ್ದು ರಜ್ಜನ್ಲ ಮಸ್ತ್ ಪಾಯ್ಸನ್ ಅದು ಮಸ್ತ್ ಪ್ರಾಬ್ಲಮ್ ಇತ್ತು. ಬಟ್ ಆಂಡಲ ಆಡಿಯನ್ಸ್ ತೂಪಿನಕ್ಲಿಗೆ ಚೂರು ಎಂಕ್ಲ ಎನರ್ಜಿ ಲೆವೆಲ್ ಒಂಚೂರು ಕಮ್ಮಿ ಅದು ಪತ್ತಂದೆ ನಾಟಕ ಒವೇ ಒಂಜಿ ಪ್ರಾಬ್ಲಮ್ ಅಂದಿಲ್ಲಕ್ಕ ದೇವರ ಎಂಕ್ಲೆ ಕಾತೊಂದು ಬರಂದುಲ್ಲ. ಏರೆಗೆ ಅವಡು ಬೇತೆ ಎಂಕ್ಲ ಆರ್ಟಿಸ್ಟ್ ನಕ್ಲಿಗೆ ಏರೆಗ್ಲ ಅಂಚ ದಾದಾಂಡ್ಲ ಆಂಡಲ ಎಂಕ್ಲೆ ದಾಲ ಪ್ರಾಬ್ಲಮ್ ಅಂತ ಜೀತ ಮುಟ್ಟ ಬಸ್ ಆವಡು ಇಂಚಿನ ಬತ್ತನಲ್ಲ ನೇಚರ್ ಪ್ರಾಬ್ಲಮ್ ಕೊರ್ನಲ್ಲ ಆ ಎಂಕಲ ಒಂಜಿ ನಾಟಕದಲ್ಲಿ ಸೀಮಿತ ದಾಲ ಪ್ರಾಬ್ಲಮ್ ಇತ್ತ ಕೊಡ್ತಿದ್ದೇವೆ. ಸೊ ಎಂಕುಲು ಒಂಜಿ ಸೇವೆನ ಕೊರ್ನ ದೈವ ಅವು ಸಮರ್ಪಣೆ ಆಗ್ತದೆ. ಅಂಚ ಖುಷಿ ಇಟ್ಟು ಎಲ್ಲ ಕತೆ ನಿಕ್ಲು ಪನೊಂದು ತಿರ್ಗೋದಿಲ್ಲಾರೆ ನಿಕ್ಲಿಗೆ ಎಡ್ಡೆ ಹೊಡ್ಕೊಂಡು ಆಶೀರ್ವಾದ ಮಂತದಿಲ್ಲ ಎಂಕ್ಲೆ ಫೀಲ್ ಅವನು. ಬೊಕ್ಕ ನನ್ನ ಅರೆಡ್ದು ತುಪ್ಪುನಕ್ಕಲು ನಿಕ್ಕುಲು ಜನಗಳು ನಿಕ್ಕುಲು ಈತ್ ಪ್ರೋತ್ಸಾಹ ಕೊರಡೆದ ಹತ್ರ ನಿಕ್ಲಿಗೆ ಈತ್ ಪೂರ ಬುಕ್ಕಿಂಗ್ ಒಂದು. ಅಫ್ಕೋರ್ಸ್ ಎಂಕ್ಲಿಗೆ ಇತ್ತ ಡೇಟ್ಸ್ ಬೇತ ಫ್ರೀನೇ ಅಜ್ಜಿ ಬೇತ ನಾಟಕ ತಕ್ಲಿ ಪೂರ ಡೇಟ್ಸ್ ಇಂದು ಒಂದು ಎಂಕ್ಲಿಗೆ ಡೈಲಿ ಶೋ. ಕೇಳೋದು ಬಾಂಬೆ ನೆಕ್ಸ್ಟ್ ಕೂಡ. ನೆಕ್ಸ್ಟ್ ಕೂಡ. ಊರು ರನ್ನಿಂಗ್ ಬುಕ್ ಇದ್ದವರ ಎಂಕ್ಲಿಗೆ ಹೋಗಿಲ್ಲ ಇದನ್ನ ಕಂಟಿನ್ಯೂಸ್ ಆಗಿ ಮೂಲ ಮಾಡಿದ್ರು. ಅವು ವಜ್ರೇಶ್ವರಿ ಕೂಡ ಹೋದೆ ಅವಲ ಲೈಕ್ ಒಂಜಿ ಡೇನು ಪೂನಾಗು ರಿಪೀಟ್ ಉಂಟು ಮಾಡ್ತಿತ್ತ. ఒక ಬಾಂಬೆದ ಆಡಿಯನ್ಸ್ ಎಂಚ ಉಂಟು ಬಂದಾಗ ನಮ್ಮ ಊರು ಪೋದ ಖಾಲಿ ದೈವ ಬಳಸದ ಬರೋದಿತ್ತ ಗುಳಿಗಾಡು ಅಂಡ ಸ್ಟೋರಿ ಪೂರ ದಾಲ ಗೊತ್ತಿತ್ತು ಬಂದ್ರೆ ಅಂಡ ಮುಲ್ಪ ಬತ್ತಿ ಕಾಪು ನಮ್ಮ ಒಂದು ನಾಟಕ ತೂಯಿ ಬೊಕ್ಕ ಓಲೋನೆ ಬತ್ತದ ಊರು ತೂದು ಒಂದು ಒಂದಾಯ ಲೆಕ್ಕ ಒಂದು. ಮಸ್ತ್ ಮಸ್ತ್ ಭಕ್ತಿ ಬೈದಿದೆ. ಈ ಸರಿ ಪೋನಾಗ ಮಸ್ತ್ ಭಕ್ತಿ ಬೇಡವೆ ಇಪ್ಪದು ಅಂಚಪುರ ಮಸ್ತ್ ಪನೊಂದಿತ್ತೆ. ಬೊಕ್ಕ ಜೋಕುಲಿಗೆ ಮೇನ್ಲಿ ಇತ್ತದ ಟೆಕ್ ಇತ್ತದ ಮಡ ಇತ್ತದ ಟೆಕ್ನಾಲಜಿ ಇಂಚಿನ ಮಡ ಜೋಕ್ಲೆ ಬತ್ತನ ಮೊಬೈಲ್ ಬೇತೆ ಬೇತದ ಇತ್ತಿನ ಪೂರ ದುಂಬು ಕಾರ್ಟೂನ್ ಒಳಗೆ ತೋದಿದ್ರೆ ಕಾರ್ಟೂನ್ ತುಪ್ತೀರಿ, ಹೈ ಲೆವೆಲ್ ಪೂರ ಒಂದು ತುಪ್ತೀನಿ ಗೇಮ್ಸ್ ಬೋದು ಪೂರ ಅಂಚಪುರ. ಸೊ ಅಂಚಿನ ಕುಲ್ಲ ಓಕೆ ಈ ನಾಟಕ ಬರುತ್ತದೆ ಬೊಕ್ಕ ಇಂಚಿ ಗುಳಿಗೆ ತೂಗೋಡು, ಗುಳಿಗಿನ ಕತೆ ಗೊತ್ತಾವಡು ಅನ್ಕೊಂಡು ಇಂಟ್ರೆಸ್ಟ್ ಬೈದಿದೆ. ಅವು ಒಂಜಿ ಮಲ್ಲ ವಿಷಯ ಪಂಡ ಇತ್ತದ ಪೀಳಿಗೆಗೆ ಆ ಸ್ಟೋರಿ ಗೊತ್ತಾವೊಂದು ಪಂಡ ನಲ್ಲ ಮಲ್ಲ ವಿಷಯ. ಎಂಕುಲು ನಿಜವಾದ ಮಂತೊಂದು ಪುನಾತೆ ಎಂಕ್ಲೆ ಕೊಟ್ಟರಾಸಿ ದೈವದ ಬಗ್ಗೆ ಈ ಟೈಮ್ ಒಂಜಿ ಕಥೆಯನ್ನು ತೆರಿಪಾಯಿರ್ತಾರೆ. ಸಾರ ಕತೆಗಳು ಉಂಟು, ಐಟ್ ಒಂಜಿ ಕತೆಗಳು ಎಂಕುಲು ತೆರಿಪಾವೊಂದಿಲ್ಲ. ಬಟ್ ಓಲ್ಲ ಒಂಜಿ ದೈವ ಕಾವಡು ದೈವ ದೇವರಿಗೆ ನಿಂದನೆ ಮಂತದ್ದು ಜನ ಊರಿಗೆ ಗೊತ್ತುಂಟು. ಐಡ್ದ ಹತ್ರನೇ ಇದು ಕ್ಲಿಕ್ ಆಯ್ತು. ಸೊ ಜನಕ್ಲಿಗೆ ಎತ್ತ ಒಂದುಂಟು, ಪ್ರತಿ ವರೆಗೂ ಸ್ಟೋರಿ ಎತ್ತೊಂದುಂಟು, ಖುಷಿ ಒಂದುಂಟು. ಅಕ್ಲಿಗೆ ಸ್ಟೋರಿ ಗೊತ್ತು, ಜನಕ್ಲಿಗೆ ಗೊತ್ತಿತ್ತಿನಲ್ಲ ಅವು ಸ್ಟೋರಿ ಗೊತ್ತಿತ್ತಿನಕ್ಲಿಗೆ ಅವೇನೊಂಜಿ ಪಿಕ್ಚರೈಸೇಷನ್ ಅದು ಒಂಜಿ ಸಿನಿಮಾದ ರೂಪಡ್ ನಾಟಕದ ಅಕ್ಲಿಗೆ ನಲ್ಲ ಮಸ್ತ್ ಖುಷಿ ಒಂದುಂಟು. ಸೊ ಮಲ್ಲ ಮಲ್ಲ ಡೈರೆಕ್ಟರ್ ನಕಲು, ಪ್ರೊಡ್ಯೂಸರ್ ನಕಲು ಅಕ್ಕಲು ಮುಕ್ಕು ಊರೆಲ್ಲ ತೂಯೇರು, ಊರೆಲ್ಲ ಖುಷಿ ಆಗ್ತದೆ. ಊರುಡ್ಲ ನಮ್ಮ ರಿಪೀಟ್ ಓಲ್ ಮಲ್ತದ. ಅವಲ್ಲ ರಿಪೀಟೆಡ್ ಏನೋದಿಲ್ಲ. ಎಂಕುಲು ಎಂದಿತ್ತು ಈ ಒಂಜಿ ವರ್ಷ ಮುಗಿಂಡ ನೆಕ್ಸ್ಟ್ ವರ್ಷ ಕೂಡ ಹೊಸತ್ತು ನಾಟಕ ಮಾಡ್ಕೊಡ ಹಾಕೋಣ ಅಂಚದ ಕೂಡ ರಿಪೀಟ್ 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 ಅವೊಂದು. 23 ಮುಟ್ಟ. ಸೊ ಒಂದು ಪೂರ ನಿಕಲ ಆಶೀರ್ವಾದ. ಬ್ಯಾಂಗ್ಳೂರು ಪೂರ ಬುಕ್ಕಿಂಗ್ ಆಗ್ತದೆ. ನಿಕ್ಕಲ ಆಶೀರ್ವಾದ ಎಂಕಲೆ ದೇಪದ ಉಪ್ಪಡಿ ಟೀಮ್ ಇಡೀ ಟೀಮ್ದ ಮಿತ್ತಿಪಾಡು ಇಂಚೆನೆ ನಿಕ್ಲು ಇಂಚ ಪ್ರೋತ್ಸಾಹ ಮಂತೊಂದುಲ್ಲಾರ ಅಂಚನೆ ಏಪಲ ಪ್ರೋತ್ಸಾಹ ಮಂತೊಂದುಪ್ಪಲೆ ಈ ಒಂಜಿ ಪಂಡ ಎಂಕ್ಲಿಗಿಂತ ಬೇತೆ ವಿಜಯನ ಪಲ್ಲಕ್ನ ಮೈತಿದಿ ಬರ್ಪುನ ಡ್ರಾಮ ಬರ್ರೆ ಇರ್ತದೆ. ಬಟ್ ಅವೇನು ಒಲ್ಲ ನಡುಟು ಪೊಗ್ಗರ ಗ್ಯಾಪ್ ಇಜ್ಜಿಕ್ಲೆ ಬಟ್ ಪೂರೆಲ್ಲ ಫೋನ್ ಮಂತ್ ಪೂರೆಲ್ಲ ಕೆಲವು ಶೋಧಿತಗಳಿಗೆ ಫ್ರೀ ಉಂಡು. ಫ್ರೀ ಸ್ಯಾಟರ್ಡೆ ಸಂಡೇ ಇಜ್ಜಿ ಬಂದ ಮಲ್ಲೆಜಿ ಗುರುವಾರ ಶುಕ್ರವಾರ ನೋಡೋಣ ದಿನಕ್ಕೆ ಏನು ಮಂತೊಂದುಲ್ಲೆರ್. ಸೊ ನೆತ್ತ ಪೂರ ಜೋಶ್ ಬೋದಿತ್ತು ನಾಟಕ. ಕೊರೋನಾ ಬತ್ತದ 2 ವರ್ಷ ಮಧ್ಯೆ ಮಧ್ಯೆ ಒಂಚೂರು ಶೋಸ್ ಕ್ಯಾನ್ಸಲ್ ಆಂಡ್. ಬಟ್ ಆ ಶೋಸ್ ಪೂರ ಪಿರ ತಿಕ್ಕಣ ಎಂಕ್ಲೆಗ್ ಪ್ರಾಬ್ಲಮ್ಸ್ ಬೇತದಾಲ ಬೈಜಿ. ಒಂಚೂರು ಎಂಕ್ಲು ದೈವಾರಾಧನೆದ ನಾಟಕ ಮಲ್ತೊಂದುಲ್ಲ ಅಂದ್ ಒಂಚೂರು ಸಂಪ್ರದಾಯವಾದಿಲು ದೈವದ ಚಾಕರಿ ಮಲ್ಕೊನಕ್ಲು ಒಂಚೂರು ವಿರೋಧ ಮಲ್ತಿತ್ತೇರು. ಬೊಕ್ಕ ಅಕ್ಲು ಜನಕ್ಕಲ್ನ ಬೆಂಬಲ ತುಯ್ಯರು. ಬೊಕ್ಕ ನಾಟಕ ತುಯ್ ಬೊಕ್ಕಕ್ಲಿಗೆ ಇಜ್ಜಿ ನೆಟ್ಟದಲ್ಲ ದೈವಗ ಅಪಚಾರ ಇಜ್ಜಿ ಪನ್ಪುನ ಸತ್ಯ ತೆರಿದು ಎಂಕ್ಲೆಗ್ ಆಶೀರ್ವಾದ ಮಲ್ತೆರ್, ಸಪೋರ್ಟ್ ಮಲ್ತೆರ್. ಆ ರೀತಿದೆಲ್ಲ ತೊಂದರೆ ಎಂಕ್ಲೆಗ್ ಆತಿಚಿ ಪ್ರೇಕ್ಷಣೆ ಮಾಡ್ದು ದೈವಾರಾಧನೆ ಮಲ್ಪುನಕ್ಲೆ ಮಾತ್ರ ಹೇಳಿದ್ರು ಎಂಕ್ಲೆಗ್ ಆಶೀರ್ವಾದ ತಿಕ್ಕಿದ್ದಾನೆ, ಸಪೋರ್ಟ್ ತಿಕ್ಕಿದ್ದು. ಒಂದು ಎಂಚಿನ ಮಾಡ ಮೂಲಿನಿ ಎಂಕ್ಲು 30 ಜನ ತೋಜುವ. ಬಟ್ ನನ ಒಂಜಿ 30 ಜನ ನೆತ್ತ ಪಿರವುಡು ಬೆಂತೇರು. ಒಟ್ಟು ಒಂಜಿ 50 ಜನತ ಟೀಮ್ ವರ್ಕ್ ಒಂದು. ಅವು ಮ್ಯೂಸಿಕ್ ಡಾವಡ್ ಆಯ್ತಾ ರಂಗ ಪರಿಕಾರ ಮಲ್ಪುನೇಟ್ ಆವಡ್ ಸೆಟ್ಟಿಂಗ್ ಹಿಡಿತ ಇನಿ 4 ಜನ ಉಲ್ಲೆರ್. ಬೊಕ್ಕ ಒಂಜಿ 5 ಜನ ಬೇತೆನೆ ಬೆಂತಿನಕುಲು ಅಕುಲು ಊರುಡುಲ್ಲೆರ್ ರೆಗ್ಯುಲರ್ ಆದ್ ಬರೊಂದಿಜ್ಜೆರ್. ಅಂಚನೆ ಕಿತ್ತಿನೈತೆ ಈ ದೇವಿನ ಕೈತ ಆವಡ್ ಹೊಡೆದಪುನ ಕಿರೀಟ ಆವಡ್ ಪ್ರತಿಯೊಂಜಿ ಪರಿಕಾರ ಮಲ್ದಿನ ಒಂಜಿ ಹರೀಶ್ ಆಚಾರ್ಯ ಒಂದು ಉಲ್ಲೆರ್. ಅಂಚನೆ ಚಂದ್ರಶೇಖರ್ ಶಿರ್ವ ಮಟ್ಟಾರ್ ಒಂದು ಉಲ್ಲೆರ್. ಸುಮಾರು ಜನ ಬ್ಯಾಕ್ ಸ್ಟೇಜ್ ಒಂಜಿ ಈ 30 ಜನ ಅತ್ತಂದೆ ಕೂಡ ಒಂಜಿ 30 ಜನ ಕೆಲಸ ಮಾಡಿದ್ರು. ಸುಮಾರು ಒಂಜಿ 7-8 ಮಂತ್ಸ್ದ ವರ್ಕ್ ಉಂಟು ಒಟ್ಟಿಗೆ. ಸೆಟ್ಟಿಂಗ್ ಆವಡ್, ಸ್ಕ್ರಿಪ್ಟ್ ಆವಡ್, ರಿಹರ್ಸಲ್ ಆವಡ್ 7-8 ಮಂತ್ಸ್ದ ಮಲ್ಲ ಎಫರ್ಟೆಡ್ ತಿಕ್ಕದಿನ ಸಕ್ಸಸ್ ಉಂಟು.